ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಎಟ್ಟಿದ ಪೊಡಿತ ಚಟ್ನಿ ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಪತ್ತೊಂಜಿ ತಾರೈ ಅರ್ಧ ಕಪ್ಪು ಎಟ್ಟಿದ ಪೊಡಿ 1 ಕಪ್ಪು ಬೆಳ್ಳುಳ್ಳಿ 2 ಎಸಳು ಪುಳಿ 1 ಇತ್ತೆ ಮಿಕ್ಸಿ ಜಾರ್ಗೆ ಉದ್ದ ಮುಂಚಿನ ಪಾಡೊಂದುಲ್ಲ 2 ಬೆಳ್ಳುಳ್ಳಿ ಅಂಚನೆ 1 ಪುಳಿ ನಿಕ್ಲೆಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಇತ್ತ 1 ಉಪ್ಪು ಪಾಡೊಂದುಲ್ಲ ಉಪ್ಪು ರುಚಿಗೆ ಬೋಡೈನಾತ್ ಇತ್ತ ತಾರೈನ ಪಾಡೊಂದುಲ್ಲ ನಮ್ಮ ಮುಂಚಿನ ಕಡೆಯಿನ ಬಕ್ಕ ತಾರೈನ ಪಾಡೋನೋಡು ಮುಂಚಿನ ಸಣ್ಣ ಕಡೆಯೋನೋಡು ಮುಂಚಿ ಸಣ್ಣ ಐನ ಬಕ್ಕ ತಾರೈನ ಪಾಡ್ದು ಇಂಚನೆ ಕಡೆಯೋನೋಡು ತಾರೈನ ಪಾಡ್ನ ಬಕ್ಕ ಸಣ್ಣ ಕಡೆಪುನ ಅಗತ್ಯಜ್ಜಿ ಇತ್ತ ಕಡೆದಾತಂಡು ಕಡೆಯಿನೇನು ಒಂಜಿ ಬಟ್ಟಲ್ಗೆ ಪಾಡೊಂದುಲ್ಲೆ ಮುಂಚಿನಿಕ್ಲೆಗ್ ಕಾರಾಗ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಇತ್ತ ಎಟಿದ ಪೊಡಿನು ಪೊದುಪುಗ 1 ಕಪ್ಪು ಎಟಿದ ಪೊಡಿನಿ ಯಾನು ಮೂಲು ದೆತೊಂದೆ ಅವೇನು 1 ಪೊರ್ತು ಪೊತ್ತುಂಡಾಂಡು ಎಟ್ಟಿದ ಪೊಡಿ ಕಪ್ಪ ಐನೇಟ್ ಅವೆಂದಲ್ಲ ಪೊದುಪುನ ಬೊರ್ಚಿ ಎಟ್ಟಿದ ಪೊಡಿ ಪೊದುಪುನಾಗ 1 ಕಮ್ಮೆನೆ ಬರಿಯರೆ ಸ್ಟಾರ್ಟ್ ಆಪುಂಡು ಆ ಕಮ್ಮೆನೆ ಬನ್ನಾಗ ಗ್ಯಾಸನ್ನು ಆಫ್ ಮಂತೊಂಡಾಂಡು ಇತ್ತ ಯಾನು ಮೂಲು ಗ್ಯಾಸನ್ನು ಆಫ್ ಮಂತದೆ ಗ್ಯಾಸನ್ನು ಆಫ್ ಮಂತಿನ ಬಕ ನೀರ್ನು ಪಾರ್ದು ದೆಕ್ಕೊಂದುಲ್ಲೆ ಎಟ್ಟಿದ ಪೊಡಿ ಇಟ್ಟಿತ್ತಿನ ಗಲೀಜ್ ಅಂಶ ಮಾತಿತ್ತೆ ಬುಡೊಂದುಂಡು ಇತ್ತೆ ಎಟ್ಟಿದ ಪೊಡಿನು ಪುಂಟುದು ಒಂಜಿ ಬಾಜನಾಗ ಪಾಡೋನುಗ ಇಂಚನೆ ಎಟಿದ ಪೊಡಿನು ರೆಡ್ಡೇರ್ದು ಮೂಜಿ ಸರಿ ದೆಕ್ಕೊಂಡಾಂಡು ಎಟಿದ ಪೊಡಿನು ಪೊತ್ತುದಾಯಿನ ಬಕನೆ ದೆಕ್ಕೊಂಡಾಂಡು ಫಸ್ಟ್ ದೆಕ್ಕಂಡು ಅವು ಪೊದುಪೆರೆ ಬಂಗ ಆಪುಂಡು ಒಂಜಿ ಸಾರಿ ದೆಕ್ಕದಾತಂಡು ಪಿರೊಂಜಿ ಸಾರಿ ದೆಕ್ಕೆರೆ ಪಾಡೊಂದುಲ್ಲೆ ಎಟ್ಟಿದ ಪೊಡಿ 1 ಮಲ್ಲ ಆದಿತ್ತಂಡು ಐತ ತರೇನು ಮಾತ ದೆತ್ತದು ಕ್ಲೀನ್ ಮಂತದು ಪಾಡೊಂಡಾಂಡು ಎಲ್ಲಿ ಎಟ್ಟಿದ ಪೊಡಿತ ಬೋಡಿತ್ತಂಡಲ್ಲ ತರೇನು ನಿಕಲು ದೆತ್ತೊನ್ನೊಲಿ ಇತ್ತ ಎಟಿದ ಪೊಡಿನು ದೆಕ್ಕದಾತಂಡು ನೇನೊಂಜಿ ಬಾಜನಗ ಪಾಡೊಂದುಲ್ಲೆ ಇತ್ತ ಒಂಜಿ ಪ್ಯಾನ್ ದೀದ ಐಕು 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕು ದಾಸೆಂಬಿ ಪುಡಾಯಿನ ಬಕ್ಕ ಬೆಳ್ಳುಳ್ಳಿನ ಯಾನು ಮೂಲು ಗುದ್ದುದು ಪಾಡೊಂದೆ ಇತ್ತ 1 ನೆಸಲ್ ತಪ್ಪುನು ಪಾರ್ದು 1 ಪೊತ್ತುಂಡಾಂಡು ಒಗ್ಗರಣೆ ರೆಡಿ ಆಯಿನ ಬಕ್ಕ ನಮ್ಮ ಕಡೆ ದೀತಿನ ಚಟ್ನಿನಂದೆಕ್ ಪಾಡೋನೋಡು ಇತ್ತ ತುಲೆ ಮೂಲಿಯಾನು ಚಟ್ನಿನ ಪಾಡೊಂದೆ ಅಂಚನೆ ಪೊತ್ತು ದೀತಿನ ಎಟ್ಟಿದ ಪೊಡಿಲ್ನ ಪಾಡೋನೋಡು ಇತ್ತ ರೆಡ್ಡೆಲ್ನ 1 ಪೊರ್ತು ಇಂಚನೆ ಪೊದುಪೋಡು ಎಟ್ಟಿದ ಪೊಡಿನ ನಮ್ಮ ಎಕಡು ದೆಕ್ಕದಿತ್ತ ಇಂಚ ನಮ್ಮ ಪಾರ್ದು ಪೊದುಪು ನೇರ್ದಾದು ಐಟಿತ್ತಿನ ನೀರ್ದ ಅಂಶ ಮಾತ ಕಮ್ಮಿ ಆಪುಂಡು ಇತ್ತ ತುಲೆ ಚಟ್ನಿ ರೆಡಿ ಆತುಂಡು ಎಟಿದ ಪೊಡಿತ ಚಟ್ನಿ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ ಥ್ಯಾಂಕ್ ಯು.